Hello guys, welcome back to another YouTube video. ಮಸ್ತ್ ಟೈಮ್ ಆಂಡ್ ವಿಡಿಯೋ ಪಾಡಂತೆ. ಈ ನಮ್ಮ ರಾಘವನ ಕುಟುಂಬದಾಗೆ ಪೋಂದಿಲ್ಲ, ರಾಘವ ರಾಘವನ ಕುಟುಂಬಕ್ಕೆ ಸೇರ್ಪಾಯಿರಕ್ಕೆ ಪಿದಾಡ ಪಿದಾಡ್ತೈತೆ. 5 ಗಂಟೆಗೆ ಬಂತೆ, ಒಂಜಿ ಪುನಃ ಕಾತು ಕಾತದು ಇಂತ ಐನರ ಅವನು ಬಂತೆ. ಮತ್ತೆ 7 ಗಂಟೆಗೆ ಪೋಪಿನಂದು ಪಕ್ಕ ಅದ ಅದೇ. ಏನೋ 4 ಗಂಟೆಗೆ ಮೆಂತದಿರಿ ತುಲೆ ಪಾಪ. ಸುಮನ್ ತುಲ್ಲೆ, ಸುಮನ್ ಎಂಚುಂಡು? 3 ಗಂಟೆಗೆ ಲಕ್ಕದು ಮಾತೆರೆಗ್ಲ ಕಾಲ್ ಮಂತದ್ದು, ಕಾಲ್ ಮನ್ಪಿ ಆಗಿ ಟ್ಯಾಟ್ ಪುಸತ್ ಪಾಡ್ಲೆ. ಜಾಕೆಟ್ ಪೂರ ಪಾರ್ಸ ಎಂತ ಪೂರ ಖರ್ಚು ಪೂರ ಮೆರ್ನ ಅಣ್ಣನ. ಎಂಕುಲ್ ಖಾಲಿ ಯಾನ್ ಯಾನ್ ಸ್ವಲ್ಪ 80 ರೂಪಾಯಿ ಬತ್ತಂದು ಬೈದೆ ಇಟ್ಟಿಗೆ ಕಣ್ಣು ಬೇನೆಗೆ. ವರುಣ್ ಬಾಯ್, ವರುಣ್ ಬಾಯ್ ಇಲ್ಲೇರು ನಮ್ಮ ವ್ಯಾಪಾರಿಸಿ ಮಾರೆ. 5 ಗಂಟೆಗೆ ಬರ್ಪೆ ಬಂದು 6 ಗಂಟೆಗೆ ಬೈದಿನಿ. ಚುಮ್ಮ ಪಾತಿರಿಯಾ? ಚುಮ್ಮ ಬಾಯ್ಡು ನೀರು ಒಂದು ಹಾಕೊಲ್ದ ಚುಮ್ಮ ಪಾತೇರ. ಮೋನೆತ್ತ ಪೂರ ಫ್ರೆಶ್ ಫ್ರೆಶ್ ಉಂಟು. ಕಾಂಡೆ ಕಾಂಡೆ ಫ್ರಿಜ್ ಇರ್ದಿನ ಬಂಗುಡ್ದಲ್ಲ. ಕಿಣ್ಣಿ ಹಣ್ಣು ಕಿಣ್ಣಿ ಹಣ್ಣು ಎಂಗೆಲ್ಲ ಖರ್ಚುದ ಫುಲ್ ಬೇರೆ ಬೇರೆ ಕಿಸೆಟ್ ಉಂಟು. ಪೋಪೆ ಬಂದು ಕಾಸು ಉಂಟು ಗಾಯ್ಸ್. ದೊಡ್ಡ ರಾಘವೇರು ಉಳ್ಳೇರು. ರಾಘವೇರೆ. ಈ ಬತ್ತನೆ ನಿಕ್ಕೆ ತಿಕ್ಕು ನಾಮೇಟ್, ನಿಕ್ಕೆ ತಿಕ್ಕು ನಾಮೇಟ್. ಅಲ್ಲ. ಚಪ್ಪಲ್ ಪಾಡನೆ. ವರುಣ್, ಚಪ್ಪಲ್ ಉಂಡಿಯಾ? ಗಾಡಿ ಗಡಿ ಗಡಿ, too much problem. Bare foot very good for us. ಚಪ್ಪಲ್ ಪಾಡನೆ ಪೂರ ಬರ್ಪೆ ಮಾರೆ. ನಿನ್ನ ಊರಿಗೆ ಪರಕೆ ಬಂತೀಯ ಚಪ್ಪಲ್ ಪಾಡ. With the Lord we are walking in the sunshine. ఒక ಲಡ್ಡು. ಎಂಕ್ ಚಾಬರ್ಚಿ. ನಾಲು ಪಿನ್ನಿ ಐನ್ ಐನ್ ದಾದ ಬುಡಿಯ ಅವಿನ್ ದಕ್ ಮಾರಾಯ. ದಾಯ ಮಾರೆ, ಅವು ಪೂರ ಬರ್ಪಾರ. ಒಂದು ಬೊಂಡ ಬರಲಿ, ಸಂಪು ಜೀವಗಡ್ಡೆ ಅಪ್ಪ. ಬಲೆ ಕಲಿ ಬರ್ಕ ಬಿಟ್ಟಿ ಕಲಿ ಬರ್ಕ. ಹೆಗ್ಗಿಲ್ಲ ಡ್ರೈವರ್ ಎಫ್ ಒನ್ the. ಅಯ್ಯೋ ದೇವ, ಇರೇ ಗಾಡಿ ಎನ್ಪಡ್ ಪೋಪುಜಿ, ಎನ್ಪಡ್ ಪೂರ ಪೋಪುಜಿ ಗಾಡಿ. ಆ ಜನದೊಟ್ಟಿಗೆ ಫುಲ್ ವಾರ ಅಗಲ ಬೀಕ್ ಅಲ್ಲ ಆತನಲ್ಲ, ರಡ್ಡು ಜನಲ್ಲ ಬೀಕ್ ಅಲ್ಲ ಅದು ಉಚ್ಚರ ಬರೋದಿತ್ತು ಒಂದು ನಿಂತಿರು. ಆಯ್ ಊಕೆ ಪಿಕ್ಚರ್ ಒಯ್ದಿನಿ ರಜನಿಕಾಂತ್. ಒಂಜಿ ಟಾಯ್ಲೆಟ್ ಮಾರೆ, ಒಂಜಿ ಟಾಯ್ಲೆಟ್ ಏತ್ ಜನ ಕ್ಯೂ ಮಾರೆ. ಇಂದ ಲೈನ್ ಅಂತಲೇ ಲೈನ್ ಅಂತ ಸಪೋರ್ಟ್ ಮನ್ಪುಲೆ. ಏ ಚಡ್ಡಿ ಡುರ್ಚುಂದೆ ಅಲ್ಲ. ಎಂಟ ಅನ್ಪುಂಟೆ. ಖುಷಿ. ಎಂಟ ನಮ್ಮ ಗಮ್ಮತ್ತುಂಡದ ದಾಲ. ಗಮ್ಮತ್ 2 ಲೀಟರ್ ದುಂಡಿಗೆ. ಹೋಯ್ತಾ? ಎಂಸಿದ 2 ಲೀಟರ್ ದುಂಡಿಗೆ ಅವೇ ಗಮ್ಮತ್ತಿಗೆ ఒక ಮಟನ್ ಉಂಡಿಗೆ. ಅವು ಯಾವ? ರಾಘವನ ಅವ್ರು ಮಟನ್ ಉಂಡಿಗೆ ಇತ್ತ ಚಾಪರ್ರ ಬೈದೆ ನಮ್ಮ. ಮಟನ್ ನಮ್ಮನೆ ಕರ್ಪುಗೆ. ಮಟನ್ ಮೀನು ಕೊಡ್ತೀನಿ ನಾನೇ ಮಾಸಾಗಿ. ಮಟನ್ ರಾಘವ. ಎಲ್ಲಿ ಕುರಿ ತಲ ಕಡೆ. ಐಕ್ ಪೂರ ವ್ಯವಸ್ಥೆ ಮಂದಿ ರಾಘವ. ಲಾಸ್ಟ್ ದಾಲ ಆಜೆ ತಿಮ್ಮುನು ಕಾಯ್ಪುದ. ನಮ್ಮ ರೂಮ್ ಅಂತ ಕುಳ್ಳು ಅಂದ್ಯ ಎಲ್ಲರೂ ಗೊತ್ತಿ చెప్పుನ. ರೂಮ್ ಒಕ್ಕ ಪನ್ಕ ರೂಮ್ the ಪೂರ ದಾದ ಪೂರ ಬಂಜಿ ಗಿಜ್ಜನ್ನ ಕುಲೊಂದ ಮಾರ. ಮೊಬೈಲ್ ಗೊತ್ತ ನೀನು ದಾದ ಪಕ್ಕ. ಯಾನ್ ತಿನ್ಪುಜ್ಜಿ, ಯಾನ್ ಡಯಟ್ ಉಳ್ಳೆ, ಯಾನ್ ಖಾಲಿ ಫ್ರೂಟ್ಸ್ ಪೂರ ಮಾತ್ರ. ಒಳ್ಳಿ. ಅವಳು ಪಂತ ಒಂದು ಪ್ಲೇಟ್ ಪೂರಿ ಬಾಜಿ. ಆಯ್ತುಲ್ಲ. ಕುಂದಾಪುರ ಮುಳ್ಪಾಡು 35 ನಲ್ಪ 35 ಕುಂದಾಪುರ ಮುಳ್ಪಾಡು. ಕುಂದಾಪುರ ಯಾನ್ ರೀಚ್ ಮಾಡ್ಬೇಡ. ಹ್ಯಾಂಗ್ ನೋಡ ಗಾಡಿ. ಮುನ್ನೂರಿಗೂ 30 ಕಿಲೋಮೀಟರ್. ಬಿಟ್ಟಿ ಆಗ ಹ್ಯಾಂಗ್ ನೋಡ ಗಾಡಿ. ಹ್ಯಾಂಗ್ ನೋಡ ಗಾಡಿ. ಚುಮ್ಮುಡಕೇನು ಯಾನ್ ಗಾಡಿ ಎಂಚ ಕೊನಪೇಕೇನು. ಟೋಕೆ ಟೋಕೆ ಡ್ರೈವರ್ ಬನ್ನಿ ಟೋಕೆ ಟೋಕೆ ಬ್ಯಾವರ್ಸರ ಕುಟ್ಲಾಡ್ದೆ ಡ್ರೈ ಆದಿನ ಗೊತ್ತೇ ಜೇಕುಲ್ ಹೋಗ ನೂಕೊಂದು ಗೊತ್ತಿ. ಏರ್ ಗಾಡಿ ಏರ್ ಕೊಂಡು ಡ್ರೈ ಆತೀನಿ. ಆ ಈ ನೂಕೊಂದು ಹೋಗುಲ್ದಿನ ಡ್ರೈವಿಂಗ್. ನೂಕೊಂದು ಪೋನ ಗೀರಿಯ ಕುಂದಿನಿ. ಯಾನ್ ಮಲ್ಲ ಮೆಕ್ಯಾನಿಕ್ ಲಗ ಬಾಟಲ್ ಕೂಡ ಓಪನ್ ಅಂದು ದತ್ತ. ಇಡ್ಲಿ ಇಡ್ಲಿ ವಡೆ. ಸುರು ಬಂದಿದ್ದೀನಿ ಅಂದಾಗಿ. ಏ ಎಂಗ್ಲಿಗೆಲ್ಲ ಮಟನ್ ಕೊರ್ಪಿನಾರೆ ಕೊರ್ಲೆ ಮಟನ್. ಅಲ್ಲ ಸುಮ್ಮ ಇಂಚಿ ತುಲ ಬರ. ಏ ಸಾಂಗ್ಲಿಯಾನ್ ಎಸ್ ಪಿ ಸಾಂಗ್ಲಿಯಾನ್ ಮೆಹಂದಿಯಾ ಉಮೇಶ್ ರೆಡ್ಡಿ ಉಮೇಶ್ ರೆಡ್ಡಿ ಹಾ ರೆಡ್ಡಿಗಾರ್ ಈ ಇಂಡಿಯಾ ಚಡ್ಡಿಗಾರ್ ವಜ್ರಮಣಿ ವಜ್ರಮಣಿ ಸರ್ಜನ ಇನ್ನು ಕಿಂಗ್ ಅನ್ನು ಡೋರ ತೂಲೆಗಿಂಚ is ಸಬಾಸ್ ಬೇರೆ ತೂಲೆ ಪ್ರಮೋಷನ್ ಕೊರ್ಪಿದ್ದಲ್ಲ ಹಂಗೆ ಸಮ ತೂಜ್ ಸೊರಜನ. ಕಾಸು ಕೊರಂದೆ ಆ್ಯಡ್ ಮಾಡೋದು. ನಾಯಕಿರು ಬಿಸ್ಕಿಟ್ ಬಾಡ್ನಿ. ಏ ಡ್ರೈವರ್ ಗಾಡಿ ಕೊಂಡು ನಿನ್ನ ಬೇಲೆ ಇತ್ತು ಆತ ಮನ್ಪು. ಈ ಸುಮ್ಮು ನಿಡಪುರ ಎತ್ತೊಂದು ಬರ್ರೆ ಬಲ್ಲಿಯ ನಾನೈತ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಲಾಕ ಬೇಜಾರ್ ಪುರ ಪಾತ್ರೆ ಅಲ್ಲ ತುಲ ಮನ್ ಪುಂತಲ್ಲ ಮುಂಗಾರು ಮಲೆ ಬಣ್ಣದ ಪುರ. ಅಂಚು ಬೇರಲ್ಲಿ ಅಂದ್ರೆ ಪೋಲಿ ದಾಲಾಬುಜಿ. ಶೇಂಗಾ ಚಟ್ನಿ. ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಕಬಾಬ್. ಬೆಳ್ಳುಳ್ಳಿ ಚಟಬಟ ಚಟಬಟ. ಶರಾವತಿ ಜಲಾಶಯ ಒಂದು ಮುಲ್ಪ ಬ್ರಿಡ್ಜ್ದ ಬೇಲೆ ಒಂದುಂಡು ನಮಕ್ ಅಂಚಿಗ್ ಪೋಡು ಪಂದ ನಾವು ಲಾಂಜ್ ಬರೋಡು ಲಾಂಜ್ ಬತ್ತಿ ಬೊಕ್ಕ ನಮ್ಮ ಕಾಂಡ ಅಂಚೆ ಪೋಯರೆ ನನ್ನ ಒಂಜಿ 1 ಅವರ್ ಕಾಪೋಡು ಮುಲ್ಪ ದಡೆ ಪೋಯರೆ. ನೆಕ್ಸ್ಟ್ ಒಂದು ಬ್ರಿಡ್ಜ್ ಆಯ್ ಬೊಕ್ಕ ನಮಕ್ ಕೈತಲ ಆಪುಂಡು ಶಿವಮೊಗ್ಗಗೆ ಡೈರೆಕ್ಟ್ ಪೋಲಿ ಮುಲ್ಪದ್ದು. ನೀರು ಜಾಸ್ತಿ ಉಪ್ಪುಂಡು ಮಿತ್ತು ಮುಟ್ಟೊಪ್ಪುಂಡು ಇಡೆ ಮುಟ್ಟೊಪ್ಪುಂಡು ನೀರು ಇತ್ತ ನೀರು ಮಸ್ತ್ ಕಮ್ಮಿ ಆತಂದು ನೀರ್ದನೇ ಸಮಸ್ಯೆ ಆತಂದು. ನಮ್ಮ ಲಾಂಜ್ ಲಾಂಜ್ ಉಂಟು ಲಾಂಜ್ ತೋಜ್ ಬಾ. ದಾಲೇಜಿಂದ ಯಾವ ಡ್ರೈವರ್ ಇಲ್ಲ ಅತೆ. ಹಾಂ. ನಾನು ಕುಟುಂಬ ಸೇರಾರೆ ಏತ ಸಮಯ ಮರ್ಲೆ ఆయన ಕುಟುಂಬ ಗತ್ತೆ ಅಲ್ಪ ಇಂಜ ಮಾರಿ ಪೂಜೆಗೆ. ಮಾಡಿ ಪೂಜೆ ಕುಟುಂಬ ಸೇರಾರೆ ಮಂದಿ. ಇಟ್ಟು ಮರ್ಲೆ ಕುಟುಂಬ ಗಿಂಚಿ ರಾಘವ ಹೊರನೆ ದೆಪ್ಪು ರಾಘವ ಒಂಜೆ ಸ್ಪೀಡ್ ಇಡ್ದೆಪ್ಪು ಒಂಜೆ ಸ್ಪೀಡ್. ಪರ್ಫೆಕ್ಟ್. ನಮ್ಮ ಗಾಡಿ ಕೊನದು ಉಂತದಿರ ಅಲ್ಪ ಇನ್ನಿ ಬೈದಾನ ನಿರ್ದುಂ ಬೈದಾನ ಎಂಚ ಇದಕ್ಕೆ ಒಂದು ಪರ್ಬಾಗಿ ಬೈದ ಒಂದು ಒಂದು. ಹೋರಿ ಹಬ್ಬ ಬೈದಿನಿ ಈ ಸತಿ ಮಟನ್ ಉಂಡಿಗೆ ಮಟನ್. ಮಟನ್ ಉಂಡು ಎಂಜಾಯ್ ಮನ್ಪುಗ. ಅಯ್ಯೋ. Take this care, take this care. ದುಬೈದ ಒಂದು ನಮಗೆ ತಿಕ್ಕುನು ಕಮ್ಮಿ. ದುಬೈ ದಾಲೆಜ್ಜಿ ಮಣ್ಣು. ದುಬೈ ಸೊರಜನ್ನ ನಮ್ಮೆತ್ತ ನೀಡು ಪೋಂದುಲ್ಲ ಆ ಇದಕ್ಕೆ ಎಂಚ ಒಂದು ನೀಡು ಪೋದು ಮೀಕ ಬಂದ ಒಂದುಂಡ ಎಂಜಿನಿ ಸೊರಜನ ಇರು ಬದುಕಿ ಬಾಳ ಬೇಕಾದ ಜೀವ ನೀವು ಪೋಂದುಲ್ಲ ನೆಡ ತೂವಲಿ ಮುಲ್ಪಾರ್ದು ಅಡೆ ನಮ್ಮ ಆ ಎಂಡ್ಗೆ ಪೋಯರೆಗ್ ಮುಲ್ಪಾರ್ದು ಆ ಎಂಡ್ಗೆ ನೀರು ಮಸ್ತ್ ಕಮ್ಮಿ ಆತನಿಗೆ ಪಂಡ ಲಾಸ್ಟ್ ಟೈಮ್ ಪೂರ ಮಸ್ತ್ ಇತ್ತು ಅಡೆ ಅಂಡು ಮುಟ್ಟೆ ಇತ್ತು ನಮ್ಮ ಅಲ್ಪ ಒಂಜಿ ಜೆ ಸಿ ಬಿ ತೋಜೊಂದುಂಡತೆ ಜೆ ಸಿ ಬಿ ತೋಜೊಂದುಂಡತೆ ಐದುಲ ಮಿತ್ತು ನೀರು ಇತ್ತನಿಗೆ. ಆ ಬ್ರಿಡ್ಜ್ ದಡೆ ಮುಟ್ಟಿತ್ತು. ಇತ್ತ ನೀರು ಮಸ್ತ್ ಕಮ್ಮಿ ಆತನಿಗೆ ನೆಟೆ ಮಸ್ತ್ ಕಮ್ಮಿ ಮಂತದೇರು ಪಂಡ ಮುಲ್ಪ ಬ್ರಿಡ್ಜ್ ವರ್ಕ್ ಆವೊಂದುಂಡು ಮುಲ್ಪಾರ್ದೊಂದು ಬ್ರಿಡ್ಜಿದ ವರ್ಕ್ ಆಯ್ನೆ ಇದು ಮುಲ್ಪಾರ್ದು ಶಿವಮೊಗ್ಗಗ್ ಡೈರೆಕ್ಟ್ ಸಾದಿ. ನಮ್ಮ ಬತ್ತ ಇತ್ತು ಇಂಚ ಸೈಡ್ ನಾನೆತ್ತ ರಾಘವನ ಊರಿಗೆ ಪೋಪಿನಿ ಪೋಯ್ ತುಕ ಆಯನ ಮಾಮನ ಕುಲ್ಪುರ ಉಲ್ಲೆರಿಗೆ ಫ್ಯಾಮಿಲಿ ಕುಲ್ಪುರ ಉಲ್ಲೆರಿಗೆ ಪೋಯ್ ಅಲ್ಪಲ ಪೋದು ದಾದ ಪುರ ಆವೊಂದೊಂದು ತುಕ ಪರ್ಬದ ಪ್ರಿಪರೇಷನ್. ಗಾಯ್ಸ್ ಬೋಟ್. ಬೋಟಿ ಬೋಟಿ ಮಾರ್ನಾಯ್ ಬೈದಿ ಬೋಟಿ ಮಾರ್ನಾಯ್. ನಮ್ಮೈತ ರಾಘವನಡೆ ಬೈದ ರಾಘವನ ಇಲ್ಲಡುಲ್ಲ ಸ್ವಲ್ಪ ತೂವಲಿ ಮುಲ್ಪ ಮಾರಿ ಪೂಜೆಗೆ ಅಂಚ ಏಡುಪುರ ದೀತೆರ್ ಎಲ್ಲ ಪೂಜೆಗೆ ಪೂರ ಮನ್ಪೆರೆಗ್ ಪೋಯ್ ದಾದಪುರ ಗಮ್ಮತ್ತುಂಡು ಬಂದು ತೂಕ ನಮ್ಮ. ಮುಲ್ಪ ತೋಟದಲ್ಲಿ ಪುಲ್ಲ ಇತ್ತೆಲ್ಲ ಅಕ್ಕಿನಿ ಅಲ್ಲ ಒಂಚೂರು ವಾಕಿಂಗ್ ಬತ್ತ ಸಾಕಾದಿತ್ತು ಜರ್ನಿ ಮಂತ್ ಬರ್ತದೆ. ಮುಲ್ಪ ಪೊಲ್ಲೇರು ಪೂರ ರಿಲ್ಯಾಕ್ಸ್ ಆರ ಬೈದೇರು. ಕಮನ್ ರಘು, ಎಸ್ ರಘು, ರಾಘವ್. ಒಂದೇ ಮೆದುಲೆ ಬತ್ತದ ಜೈದೆ ಮಾರ ಕಣ್ಣು ಪುರ ಆಂಡಿ ಮನಂದಿಲ್ಲ ಕೆಲ. ಓ ನಲ್ಲ ನೀನಲ್ಲ ಅಲ್ಲ ಅಲ್ಲ ಕರಮಣಿ ಮಾಲಿಕೆಲ್ಲೇ. ರಾಹುಲ ಆಯ್ತು ಆದ ಮನ್ಪುಳಿ. ಸರಿ ಇನ್ನು ಈ ವಿಡಿಯೋ ನೀಟಾಗಿ ಎಂಡ್ ಮಂತದಿಲ್ಲ ಅದು ಇನ್ನು ಜೆಪ್ಪು ಸಾಕಾಗ್ತದೆ ಎಲ್ಲ ತೂಕ ದಾದಪುರ ಗಮ್ಮತ್ತುಂಡು ಬಂದು ಮಸ್ತ್ ಟೈಮ್ ಅದು ಬೊಕ್ಕ ವೀಡಿಯೋ ಮಲ್ಲೆ. ವೀಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಬೋರ್ಡ್ ಇಂಚೇನೆ. Thank you. ಅವು ಪಾಡು.